ಬೆಳ್ತಂಗಡಿ ತಾಲೂಕಿನ ಮೊಗ್ರು ಗ್ರಾಮದ ಆಲೆಕ್ಕಿಯ ಶ್ರೀಮತಿ ಗಿರಿಜಾ ಗೌಡ ಅವರು ಇತ್ತೀಚೆಗೆ ಬಸ್ನಿಂದ ಇಳಿದು ಮನೆಗೆ ನಡೆದುಕೊಂಡು ಹೋಗುವ ವೇಳೆ ಆಕಸ್ಮಿಕವಾಗಿ ಬೈಕ್ ಡಿಕ್ಕಿ ಹೊಡೆದು ಗಂಭೀರವಾಗಿ ಗಾಯಗೊಂಡು ಚಿಕಿತ್ಸೆಯನ್ನ ಪಡೆದಿದ್ದು ಇದೀಗ ಹೆಚ್ಚಿನ ಚಿಕಿತ್ಸೆಯ ಬಗ್ಗೆ ಆರ್ಥಿಕ ಸಮಸ್ಯೆಯಿಂದ ಬಳಲ್ತಾ ಇದ್ದಾರೆ. ಕೆಲವು ವರ್ಷಗಳ ಹಿಂದೆ ತನ್ನ ಪತಿಯನ್ನ ಕಳೆದುಕೊಂಡಿರುವಂತಹ ಅವರಿಗೆ ಓರ್ವ ಪುತ್ರಿ ಇದ್ದಾರೆ. ಪ್ರಥಮ ಪಿಯುಸಿ ಓದ್ತಾ ಇದ್ದು ಪುತ್ರಿ 9ನೇ ತರಗತಿಯ ವಿದ್ಯಾರ್ಥಿನಿ. ಆದ್ರೆ ಆಕೆ ಶಾಲೆಗೆ ರಜೆ ಹಾಕಿ ಶಿಕ್ಷಣಕ್ಕಿಂತ ತಾಯಿಯ ಜೀವ ಮುಖ್ಯ ಎಂದು ತನ್ನ ತಾಯಿಯ ಆರೈಕೆ ಮತ್ತು ಮನೆ ಕೆಲಸವನ್ನ ಮಾಡ್ತಾ ಇದ್ದಾಳೆ. ಪುಟ್ಟ ಗುಡಿಸಲಲ್ಲಿ ವಾಸವಾಗಿದ್ದು ಹೊಸ ಮನೆ ನಿರ್ಮಾಣವಾದ ಕೆಲಸ ಅರ್ಧದಲ್ಲಿ ಇದೆ. ತಾಯಿಯ ಆರೋಗ್ಯವನ್ನ ಸುಧಾರಿಸಲು ಮತ್ತು ಮಕ್ಕಳ ಮುಂದಿನ ಜೀವನ ಭವಿಷ್ಯಕ್ಕಾದರೂ ಸಹೃದಯಿಗಳ ನೆರವು ಬೇಕಾಗಿದೆ. ತಂದೆಯನ್ನ ಕಳೆದುಕೊಂಡಿರುವಂತಹ ಮಕ್ಕಳು ತನ್ನ ತಾಯಿಯನ್ನ ಉಳಿಸಬೇಕಾಗಿದೆ. ಅಮ್ಮ ಎಂದು ಕರೆಯಲು ಆ ತಾಯಿಯು ಬದುಕುಳಿಯಬೇಕಾಗಿದೆ. ಈ ಪುಟ್ಟ ಸಂಸಾರದ ಜೀವ ಮತ್ತು ಜೀವನ ದಾನಿಗಳ ಕೈಯಲ್ಲಿದೆ. ದಾನಿಗಳು ಉದಾರ ಸಹಾಯವನ್ನು ಇತ್ತು ಜೀವವನ್ನ ಉಳಿಸೋಣ. ನೆರವು ನೀಡಲು ಬಯಸುವವರು ಈ ಕೆಳಗಿನ ಬ್ಯಾಂಕ್ ಖಾತೆಗೆ ಹಾಕಬಹುದಾಗಿದೆ. ಬ್ಯಾಂಕ್ನ ವಿವರಗಳು: ಹೆಸರು ಗಿರಿಜಾ, ಬ್ರಾಂಚ್ ಕೆನರಾ ಬ್ಯಾಂಕ್ ಪದ್ಮುಂಜ, ಅಕೌಂಟ್ ನಂಬರ್ 159101004379, IFSC ಕೋಡ್ CNRB 0001599. ಮೊಬೈಲ್ ನಂಬರ್ 9740529940. ಕಲ್ಲ ಮಾಡೋಡು ಬಸ್ ಸ್ಟ್ಯಾಂಡ್ ಸ್ವಲ್ಪ ಗಾಡಿ ತಾಗದು ಬೆರಿ ಮುಳ್ಳು ಪೊಯ್ತನ ಅಂದು ಪಂಡೇರು ಡಾಕ್ಟ್ರು. ಒಂಜಿ ತಿಂಗಳು ಲಕ್ಕ್ಯಾರ ಜೆತ್ತನಲ್ತ ಲಕ್ಕ್ಯಾರನೇ ಬಲ್ಲಿ ಬಂಡೇರು. 3 ತಿಂಗಳು ರೆಸ್ಟ್ ಬೋರ್ಡು ಅಂತೇರು ಡಾಕ್ಟ್ರು. 2 ತಿಂಗಳು ಲಕ್ಕ್ಯಾರ ಬಲ್ಲಿ ಮಕ್ಕ 3 ತಿಂಗಳು ರೆಸ್ಟ್ ಬೋರ್ಡು ಗೊತ್ತಿಜ್ಜಿ ಅಂಚಿ ಇಂಚು ಪಾಯರ ದಾಲ ಗೊತ್ತಿಜ್ಜಿ ಬಂತೇರು. ಎಂಕ್ ಲಕ್ಕದ ಒಳ್ಳ ಪಾಯರಾಗ ಅಂಚಿ ಇಂಚಿ ಗೊತ್ತಿಜ್ಜಿ ಗಾಡಿದವರ ಇಲ್ಲಡೆ ಬರೆಯರ ಭಾರಿ ಸಮಸ್ಯೆ ಉಂಡು. 2 ಜೋಕ್ಲು ಒಂಜಿ ಒರ್ಮನೆ 11ನೇ ಶಾಲೆ ಬಂದುಲ್ಲೇರು. ಕಲ್ಪಾಯರವರ ಭಾರಿ ಬಂಗಾಪುಂಡು. ಕಲ್ಪಾಯಿಜ್ಜಿಂದ ಉಪಾಯ ಇಜ್ಜಿ ಎಂಕ್ ಲಕ್ಕದ ಪಾಯರ ಅವಳ ಗೊತ್ತಿಜ್ಜಿ ಪೂರ ಜೋಕ್ಲೆ ಮಲ್ತೊನೊಡತಿ. ಇಲ್ಲಡೆ ಹೂವು ಒಂಜಿ ಸುತ್ತುಕೊಂಡ್ರಲ್ಲ ಗಾಡಿದ ಮಲ್ಲ ಸಮಸ್ಯೆ. ನನದ ಖರ್ಚಿದ ದಾಲ ಮನ್ಪೆರ ಇತ್ರ ಆಸ್ಪತ್ರೆದ ಅಂಚಿ ಇಂಚಿದ ಪಾಡ್ದು ಖರ್ಚಿ ಪೂರ ಮಂತೇರು. ನಾನಾ ಖರ್ಚಿ ಮನ್ಪೆರಾಗ ದಾಲ ಇಜ್ಜಿ ಬಂಜಿಗೆ ತಿನ್ಯಾರನೆ ಭಾರಿ ಕಷ್ಟೋಡುಲ್ಲ. ಜೋಕ್ಲೆಗ್ ಕಲ್ಪಾಯರಗ್ಲ ಬಂಜಿಗೆ ತಿನ್ಯಾರಗ್ಲ ಜೊತೊಂದು ಇಪ್ಪಣೆಂಕ್ ಬಂಜಿಗೆ ತಿನ್ಯಾರ ದಾಲ ಕಷ್ಟೋಡೆ ಭಾರಿ ಕಷ್ಟೋಡೆ ಉಳ್ಳೆ. ಇಂಚ ಒಂಜ ಆತು ಎಂಕ್ ಇಚ್ಚಿನ ಬೆಂದುದೇನು ಭಾರಿ ನಾತು ಬಂಜಿ ತಿಂಜ ಒಂದಿತ್ತೆ ಏನೇ ಒರ್ತಿ ಬೆಂದದು ಜೋಕ್ಲೇನ ಕಲ್ಪ ಒಂದು ಬಂಜಿ ತಿಂಜ ಒಂದು ಪೂರ ಇತ್ತೆ ಎಂಕ್ 3-4 ಆತು ಹೋಗುಲ ಇಜ್ಜ ಅಂತೆ. ಗಿರಿಜಾ ಪಂಡ್ಮಂಬೇರು ಕಾರಣ ಒಂಜಾರು ತಿಂಗಳು ದುಂಬು ಒಂಜಿ ಬಸ್ ಹಿಡಿದು ಜತ್ತದು ರೋಡ್ ಕ್ರಾಸ್ ಮಾಡ್ಪನಾಗ ಬೇತ ಒಂಜಿ ಗಾಡಿ ತಾಗದು ಆರೆಗ್ ಮಸ್ತ್ ಒಂಜಿ ಬೆರಿ ಮುಳ್ಳುಗು ಪೆಟ್ಟಾದು ಇತ್ತ ಜೆತ್ತನ ಅವಳಿಲ್ಲೇರು. ಭಾರಿ ಕಷ್ಟ ಹೊಡಿತನ ಮುಲ್ಪ ದಾಲ ಇಜ್ಜಿ ಒತ್ತಿ ಬೆಂದು ದಾವಡಿತ್ತನ 2 ಜೋಕುಲು ಉಳ್ಳೇರು. ಈ PUCಗೆ ಒತ್ತಿ 1ನೇ ಕ್ಲಾಸ್ ಶಾಲೆ ಹೋಗ್ಲೇರು. ಇತ್ತಿನೆಟ್ಟ ಮರ್ದದ ಖರ್ಚು ಪೂರ ಅಂಚಿರ್ದು ಇಂಚಿರ್ದು ಕೊಡ್ದು ದಾದನ ಇತ್ತಿನೆಟ್ಟ ಖರ್ಚಿ ಅಂಚಿರ್ದು ಇಂಚಿರ್ದು ದಾದನ ಕೂಡ್ನ ಈತನ ಒಂತೆ ಕಾಸು ಇತ್ತಿನೆಟ್ಟು ಅವು ಆಂಡು ನನ್ನ ಇತ್ತಿನೆಟ್ಟು ಒಂಜಿ ಪಂಚಾಯತ್ ದಾಖಲು ಬೊಕ್ಕ ಊರ್ದಾಗ ಅಂಚಿರ್ದು ಇಂಚಿರ್ದು ಒಂತೆ ಕೊರ್ದು ಇಲ್ಲ ಇರ್ಲಜ್ಜಿ ಬೇರ್ನ ಹಸ್ಬೆಂಡ್ಲ ಒಂಜಿ 7 ವರ್ಷ ದುಂಬ ಒಂಜಿ ಆಕಸ್ಮಿಕ ಅದು ಮರ ಬೂರ್ದು ತೀರ್ದು ಹೋತು ಐಡ್ದು ಬೊಕ್ಕ ಬೇರೆ ಒರ್ತಿ ಜೋಕ್ಲೇನು ಎಲ್ಲಿಯೋ ಜೋಕ್ಲೆ ನಪಗ ತೂ ಒಂದಿತ್ತೇರಿ ತೀರ್ತು ಮಲ್ಲ ನಮ್ಮ ಬೇರೆಗೆ ಮಲ್ಲ ಕಷ್ಟವಾಗ್ತದೆ ದಾಲ ಇಜ್ಜಂದೆ ಆತಂದು. ನಾನಲ್ಲ ಮಸ್ತ್ ದಾನಿಲ್ನ ಸಹಕಾರ ಬೋಡು ಏನಂದ್ರು